ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಎಂಚಲರ್ ಮಾತೆರ್ಲ ಸೌಖ್ಯ ಅದೇನು ಇತ್ತೆ ಇನಿ ನಾನು ಕಾಂಡೆ ಲಾಗ್ ಸ್ಟಾರ್ಟ್ ಮಂದಿಜಿ ಇನಿ ಬಯ್ಯ ಐತೆ ಬಯ್ಯ ಅಂಡು ಇಲ್ಲಡೆ ಪೋದೊಳ್ಳೆ ಚಾ ನನ್ನ ಪೋದು ತೋಡು ಇನಿ ಕಾಂಡೆ ದಾದಾತನ ಪಂಡ ಗ್ಯಾಸ್ ಖಾಲಿ ಆತುಂಡು ಕುಕ್ಕರ್ಡು ಬೇಪಾಜಿ ಅಂಚೆನೆ ಇತ್ತುಂಡು ಆರಿ ಪಾಡ್ದು ನೀರು ತೀತೆ ಕುಕ್ಕರ್ ನೀರು ತಿನ್ನಾಗ ಗ್ಯಾಸ್ ಬುಗ್ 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 ಪಂಡು ಆ್ಯಕ್ಚುಲಿ 2 ಸಿಲಿಂಡರ್ ಉಂಡು ಅವು ಬುಕ್ ಆತಜಿ ಕೊಡೊಂಜಿಲ್ಲ ಈ ಸರಿ ಆಯ್ನು ಇಂಚ ಬುಕ್ಕ ಅಂದಿ ನಾವು ಇತ್ತೆ ಪೋದು ಗಂಜಿಗೆ ದಿಕ್ಕೆಲ್ಡೆ ಮನ್ಪೊಡಾತೆ ತುಕ ಪೋಯ್ ಪೋದು ಬೊಕ್ಕ ತುಕ ಬಡ ಒಂದುಂಡು ಜೋರು ಎಲ್ಲ ತಿನ್ನೋಡು ಪೋಯ್ ಎಲ್ಲ ಚಾಕೋದಿಜ್ಜಿ ದಿಕ್ಕೆಲ್ ಗೊಂಜಿ ಸೂಮಂತ್ ಚಾತಿಯೇ ತಿನ್ಪುಂತದೆ ನೆನ್ನೆ ತಿನ್ನೋಡತ್ತಿ ಕರಕಡ್ಡಿಲ ರಸ್ಕಲುಂಡು ದಾಡ ಮಂತಿನ್ಪು ಲೆಕ್ಕ ಇಜ್ಜಿ ಆನ್ ಬನ್ನಾಗ ಎನ್ನುಂಡು ಬ್ರೆಡ್ ಉಂಡು ಎಗ್ಗು ಒಂಜಿ ತೆತ್ತಿಂಡು ತೆತ್ತಿಡ ಇತ್ತು ನಾನು ಇತ್ತುಂಡು ಅವು ಉಂಡು ಐನು ದಾಲ ಮಂತ್ ತಿನ್ನೋಡು ಒಂದು ಇಡ ಅತ್ತೆ ಗ್ಯಾಸ್ ಇಜ್ಜಿಂಡ ಮನ್ಪುನೆ ಹೆಚ್ಚಾದ್ದು ಅಯ್ಯೋ ಗ್ಯಾಸ್ ಇಜ್ಜಿಂಡ ಏತು ಬಂಗ ಅಂಡಲ್ಲ ಒಂಜಿ ಕುಸಿ ಬೇತೆ ದಿಕ್ಕೆಲ್ಡ ಮಂತ್ ತಿನ್ಪುನ ಪರ್ಪುನ ಮತ್ತೆ ಮಸ್ತ್ ಬಂಗ ನಿಕ್ಲೆಗ್ ರಸ್ಕ ಮಾತ್ರ ಜಪ್ಪುನು ಎನ್ನ ಪುಚ್ಚೆಲೆಗ್ ಬೇತೆವು ತಿಂಡಿಲ ಅಪ್ಚಿ ಅಂಚ ಇತ್ತೆ ಚಾ ಕುಜ್ಜೊಂದುಂಡು ಬೊಕ್ಕ ನನ್ನ ಗಂಜಿಲ ನನ್ನ ಮನ್ಪೋಡು ಎಂತ ತೋಜವೆ ನಿಕ್ಲೆ ಕಾಂಡೆದ ಕುಕ್ಕರ್ಡ್ ಉಪ್ಪು ದೀತೆ ದಾದ ಆತುಂಡ ಅರಿನು ಲುಂಬುದು ಪಾಡ್ದಾತುನಿ ಅಡೆಗೆ ನೀರುನು ಒಂದು ಮಂತ್ ದೀತೆ ಲುಂಬುದು ಪೂರ ಆತುಂಡು ಅರಿ ಬೊಕ್ಕ ಅಡೆಗೆ ನೀರು ಅಡ್ತು ದೀತೆ ಒಂತೆ ನೀರುಂಡು ನೆನ್ನಿನ ಬೇಯ್ಯಡ್ ದಿಯೋಡು ದಿಕ್ಕೆಲ್ಡು ಚಾಡ್ ಸುರು ಬೊಕ್ಕ ನೊಪ್ಪು ಬೊಕ್ಕ ಕಜಿಪು ಬೊಕ್ಕ ತಿಕ್ಕುವೆ ಇತ್ತೆ ಅಯ್ಯಪ್ಪ ದೇವೇರ್ನ ಪ್ರಸಾದ ಬೈದುಂಡಿನಿ ಇಕ್ಲೆ ತೋಜಾವೆ ಇಂಕೊಂತ ಫೇವ್ರೇಟ್ ಹಲ್ವಾಡ್ ಆ ಪಾಯಸ ಆಡು ಮಸ್ತ್ ಇಷ್ಟ ಅಯ್ಯಪ್ಪ ದೇವೇರ್ನ ಪ್ರಸಾದ ಅಂಚ ಇಕ್ಲೆಗ್ಲ ತೋಜಾವೆ ದೇ ನೆಟೇನೆ ಇಲ್ಲದ ಕೈತಲ್ದಾರು ಅಣ್ಣೆವರಿ ಪೋದಿತ್ತೆರು ಅರಕಂತ ಕೊರ್ನ್ಯ ಒಂದು ಹಲ್ವಾ ಒಂದು ಪಾಯಸ ಏರೆಗ್ ಪೂರ ಇಷ್ಟ ಅಯ್ಯಪ್ಪ ದೇವೇರ್ನ ಪ್ರಸಾದ ಆಲ್ಮೋಸ್ಟ್ ಮಾತೆರೆಗ್ಲ ಇಷ್ಟ ಇಪ್ಪುನೊಂದು ಪಾಯಸ ಏರೆಗ್ ಪೂರ ಇಷ್ಟ ಕಮೆಂಟ್ ಪಾಡ್ಲೆ ಚಿಂಕ ಚಿಕ್ಕ ಯಾನ್ ತಿನ್ಪೆ ನನ್ನ ಕಜಿ ಪಾತುಜಿ ಗಂಜಿ ಗರಿ ಪಾಡ್ದು ಯಾನ್ ಮೀಯರೆ ಪೋಯ್ನಿ ಗಂಜಿ ಬೇಯೊಂದುಂಡು ಕಜಿಪು ಬೀನ್ಸ್ 3 ದಿಯರಜ್ಜಿ ಅಂಚ ಸೂಪರ್ ಒಂಜಿ ಬೇತೆ ಈ ಪ್ರಸಾದಡು ತಿಕ್ಕುನ ಟೇಸ್ಟ್ ಉಂದಂತೆ ಬೇತೆ ಒಯ್ಟ್ಲ ತಿಕ್ಕುಜಿ ಅವಂಜಿ ನಿಜ ಮಾತ್ರ ಖಂಡಿತ ಇತ್ತೆ ಹಲ್ವಾನೇ ಆಡು ನಂಗೆ ಜಾತ್ರೆ ಇಡ್ಲ ಹಲ್ವಾ ತಿಕ್ಕುನು ಒಂದು ಅವು ಬೇತೇನೆ ಒಂದು ಬೇತೇನೆ ಬೊಕೊಂದು ಪಾಯಸ ಅಯ್ಯಪ್ಪನ ಅಲ್ಪ ಮಾತ್ರ ತಿಕ್ಕುನು ಬೇತೆ ಕೋಲ್ಲ ತಿಕ್ಕುಜಿ ಅಂಚ ಓಕೆ ನಾನು ಈಗ ಕಜಿಪಾವಡು ಗಂಜಿ ಬೇಯೊಂದುಂಡು ಬೊಕ್ಕ ತಿಕ್ಕುವೆ ಬಾಯ್ ಹಾಯ್ ಗಾಯ್ಸ್ ಗಂಟೆ ಆಯ್ತಾಂಡು ಗೊತ್ತಿಲ್ಲ ಗಂಟೆ 8:25 ಆಂಡು ಎನ್ನ ನುಪ್ಪು ಇತ್ತೆ ಬೇಯ್ತುಂಡು ಇತ್ತೆ ಕಜಿಪು ಬೀನ್ಸ್ ದೀತ ದಿಕ್ಕೆಂಡು ಬೇಯೊಂದುಂಡು ದೊಂಜಿ ಗ್ಯಾಸ್ ಇಪ್ಪತ್ತೆ ಬಾರಿ ಬಂಗಾಂಡು ಇಕ್ಕೆಂಡು ತುಲೆ ಬೇಯೊಂದುಂಡು ಫೈನಲಿ ಕಜಿಪಾಂಡು ಇನಿತ್ತ ಕಜಿಪು ಮಸ್ತ್ ಕಾಸ್ಟ್ಲಿ ಫೈನಲಿ ಕಜಿಪಾಡು ಇನಿತ ಕಜಿಪು ಮಸ್ತ್ ಕಾಸ್ಟ್ಲಿ ದಯಪಂಡ ದಿಕ್ಕೆಲ್ಡು ಮಂತಿನತೆ ಅಂಚಾದ ದಿಕ್ಕೆಲ್ಡು ಮಂತಿನ ಓವೇ ವಸ್ತು ಆಡ್ ಮಸ್ತ್ ಕಾಸ್ಟ್ಲಿ ಗ್ಯಾಸ್ ಇಟ್ಟು ಪನ್ಪುನ ಇಕ್ಲ ದಿಕ್ಕೆಲ್ಡು ಪನ್ಪುನ ಇಕ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಡು ಗ್ಯಾಸ್ ಇಟ್ಟು ರಪ ರಪ ದಿಕ್ಕೆಲ್ಡು ಮೆಲ್ಲ ಅಂಡ ನಮ್ಮನ ದುಂಬು ದಕ್ಕಲ್ ಪೂರ ದಿಕ್ಕೆಲ್ಡೆ ಮಂದಿನಿದೆ ಒಂಜಿ ವೇಳೆ ಗ್ಯಾಸ್ ಬರ್ಪುಜಿಂಡ ಇತ್ತೆಲ್ಲ ದಿಕ್ಕೆಲ್ಡೆ ಮಂದೊಡುತ್ತೆ ಅದೇ ಗ್ಯಾಸ್ ಬತ್ತಿನ ಇಟ್ಟು ಏತೊಂಜಿ ಉಪಕಾರ ಅಂಡು ಥಿಂಕ್ ಮಾಡ್ಪನೆ ಏನು ಕಿನ್ನಿ ಗೊತ್ತಾಯ್ನಿ ದಯಗೊಂಡ ದೊಂಬ ಮುಲ್ಲಾತಿ ದಿಕ್ಕೆಲ್ಡೆ ಮನ್ಪೆದೆಡು ಒಕ್ಕ ಗ್ಯಾಸ್ ಬತ್ತಿತ್ತನ ತಾವು ಗ್ಯಾಸ್ಗೆ ನಮ್ಮ ಒಂದಾದ ಪೊಪ್ಪ ಇಟ್ಟು ಮಂತ ಅಭ್ಯಾಸ ಆದಿತ್ತು ಅಂಚ ನಾನು ಉಂಪುನು ಇತ್ತೆ ಉನಸ್ಸದ ಟೈಮ್ ಉನಸ್ಸಿಗೆ ಕಜಿಪು ಮಂತೆದೆ ಕಣ್ಣೆ ಸ್ಪೆಷಲ್ ಕನ್ನತ್ತೆ ದಾದಂತೆ ಕಾಬಲಿ ದಾದಿಪ್ಪು ಇಲ್ಲಿ ಫ್ರೈ ರೈಸ್ ನನ್ನ ಫೇವ್ರೇಟ್
ಇಂಕ್ ನೂಡಲ್ಸ್ ಫ್ರೈಡ್ ರೈಸ್ ಮಸ್ತ್ ಇಷ್ಟ ಸುಮಾರು ಉಂಡು ಒಬ್ಬು ಗಮ್ಮತ್ ಉಂಡಿಯೋ ತುಲಿ ಒಂದೇನು ತಿನ್ಪೋನು ಪಕ್ಕ ತಿಕ್ಕುವೆ ತಿಂದದು. ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲರು ಇನಿ ನಿಕಲ್ ಕೋಡೆದ ವೀಡಿಯೋ ಅತ್ತವು ಕೋಡೆ ಅತ್ತಿಗೆ ಮುರಣಿ ಮಂದಿನ ವೀಡಿಯೋ ಗ್ಯಾಸ್ ಇತ್ತಿಚ್ಚಿತ್ತುಂಡೆ ದಿಕ್ಕೆಲ್ರ ಅಡಿಗೆ ಮಂತಂತೆ ಅವು ಕೋಡೆ ಬಯ್ಯದತ್ತು ಮುರಣಿದ ಅಂಚ ಇಂದಾಯ್ತಾ ನೆಕ್ಸ್ಟ್ ಡೇ ಅತ್ತಾಯ್ತಾ ನೆಕ್ಸ್ಟ್ ಡೇ ವೀಡಿಯೋ ಮನ್ಪರದ ಅಲ್ಲ ಇತ್ತಿಜಿ ಅಂಚ ಕೋಡೆದಲ್ಲ ಮಂದಿಜಿ ವೀಡಿಯೋ ಅಂಚ ಇನಿ ಆಯ್ತಾ ಕಂಟಿನ್ಯೂ ಮನ್ಪುಗ ಅಂದು ಅತ್ತೆ ಎನ್ನ ಒಂದು ಅಭ್ಯಾಸ ನಲ್ಲ ಮುಗಿದಿಜಿ ಕ್ಯಾಮರಾ ಅಲ್ಪ ಇಟ್ಕೊಂಡು ಯಾನು ಮುಲ್ಪತ್ತುಪ್ಪೆ ಅಂಚ ಇನಿ ದಾದ ಪಂಡ ನಿಕಲಂಜಿ ಕೆಲವೊಂಜಿ ಕ್ವಶನ್ ಕೇಂದಿತ್ತಾರೆ ಐಕ್ ಒಂಚೂರು ಆನ್ಸರ್ ಮನ್ಪುಗ ಅಂದು ರಿಪ್ಲೈ ಮಂತುಂಡಲ್ಲ ನಿಕಲ್ ಆ ರಿಪ್ಲೈಗೂ ಕೂಡ ಕ್ವಶನ್ ಕೇನುವಾರು ಅಂಚ ಹಾಕ್ಕೊಂಡು ಸೊ ನಿಕ್ಲೆ ಡೀಟೇಲ್ ಅದೇ ರಿಪ್ಲೈ ಮನ್ಪುಗ ಅಂದು ಏನು ಕ್ವಶನ್ ಬರೆದಿತ್ತೆ ಬರೆದಿತ್ತೆ ಅದೇ ಆ ಬುಕ್ ಕೋಡೆ ಬರೆದಿದ್ದೆ ಆ್ಯಕ್ಚುಲಿ ಕೋಡೆ ಮನ್ಪೊಡೊಂದು ಎನ್ನಿನಿ ವೀಡಿಯೋ ಈಗ ನಾ ಕ್ವಶನ್ಗೆ ಆನ್ಸರ್ ಪಡ್ನೋಡೊಂದು ಕೋಡೆ ಅವಂದನಗಾನೆ ಅಂಡು ಎಡಿಟಿಗೆ ಏನ ಟೈಮ್ ಪೋಪುಂಡು ಮಸ್ತ್ ಕ್ವಶನ್ ಒಲ್ಪ ಶಾಪ್ ಒಂದು ಮುರಣಿ ಎಂಕಲ್ ಒಂದು ಪಾಡಿ ಅತುಲಿ ಡ್ರೆಸ್ದ ಅಕ್ಷತನ ಎಂಗಲ ಶಾಪ್ದ ಬರಿತಾನೆ ಶಾಪು ಸೆಲೂನ್ ಉಂಡತೆ ಅಪೆದಮೆ ಅವಳ ಬೆದ್ರ ಅಂದ ಪಂತೆ ಬೆದ್ರಾಡ್ ಒಲ್ಪ ಅಂದಕ್ಕೆ ಅಂದಾರೆ ಬೆದ್ರಾಡ್ ಕೆನರಾ ಫರ್ನಿಚರ್ ಉಂಡು ನಿಕ್ಲೆ ಸ್ಟೇಟ್ ಬ್ಯಾಂಕ್ ಗೊತ್ತುಂಡತೆ ಸ್ಟೇಟ್ ಬ್ಯಾಂಕ್ದ ಇಪ್ಪೆದಮೆ ಇಟ್ಟು ಕೆನರಾ ಫರ್ನಿಚರ್ ಉಂಟು ಕೆನರಾ ಫರ್ನಿಚರ್ದ ಅಪೋಸಿಟಿಗೆ ಎಂಕಲ್ನ ಶಾಪ್ದ ಬರಿತ ಶಾಪ್ ಆರ್ನ ಶಾಪ್ ಏನಿಕ್ಲೆ ತೋಜಾವೆ ಬೋರ್ಡಂಡ ಗ್ರ್ಯಾಂಡ್ ಪೀಪಲ್ ಶಾಪು ಅವು ಅಕ್ಷತನ ಶಾಪು ಒಂದು ಕೆನರಾ ಫರ್ನಿಚರ್ ನೆತ್ತ ಅಪೋಸಿಟ್ ಎಂಕಲ್ನ ಫ್ಯಾನ್ಸಿ ವಾಗ್ಮೆನ್ ಫ್ಯಾನ್ಸಿ ಮುಲ್ಪನೆ ಉಂಡು ಕೆನರಾ ಫರ್ನಿಚರ್ ಆಲ್ವೇಸ್ ಮಾತೆರೆಗ್ಲ ಗೊತ್ತಿತ್ತಿ ನಾವು ಅಲ್ಪ ಸ್ಟೇಟ್ ಬ್ಯಾಂಕ್ ಅಂಚ ಎಲ್ಲ ಗೊತ್ತಾಯ್ತಿಂದ ಒಂದು ರೋಡ್ ಉಂಡತೆ ಆಳ್ವಾಸ್ ಹಾಸ್ಪಿಟಲ್ ಪೋಪಿನ ರೋಡ್ ಅಲ್ಪನೆ ಅಪೋಸಿಟ್ ಅಂಚ ಇತ್ತೆ ನೆಕ್ಸ್ಟ್ ಕ್ವಶನಿಗೆ ಪೋಯಿ ಒಂದು ಕಿವೆನೆ ಕ್ವಶನ್ ಏನು ಆನ್ಸರ್ ಹತ್ತು ಎರಡು ಬುಜುಂಡು ಮ್ಯೂಸಿಕ್ ಎಂಚ ಪಾಡುನಿ ಅವು ಕಾಪಿರೈಟ್ ಬರ್ಪುಜ ಅಂದು ಕಾಪಿರೈಟ್ ಕೆಲವೊಂಜಿ ಮ್ಯೂಸಿಕ್ ಬರ್ಪುಂಡು ಒಂದು ನೋ ಕಾಪಿರೈಟ್ ಮ್ಯೂಸಿಕ್ ಪಂಡ ಫ್ರೀ ಕಾಪಿರೈಟ್ ಮ್ಯೂಸಿಕ್ ನಮ್ಮ ಡೌನ್ಲೋಡ್ ಮನ್ಪೊಲಿ ಯೂಟ್ಯೂಬ್ಲ ತಿಕ್ಕೊಂಡು ಗೂಗಲ್ಲ ತಿಕ್ಕೊಂಡು ನಿಖಿಲ್ ವೀಡಿಯೋಸ್ ತೂಲೆ ಎಂಚ ಫ್ರೀ ಕಾಪಿರೈಟ್ ನೋ ಕಾಪಿರೈಟ್ ಮ್ಯೂಸಿಕ್ನ ಎಂಚ ಡೌನ್ಲೋಡ್ ಮನ್ಪುಂಡು ಐಟ್ ಡೀಟೇಲ್ ಇಪ್ಪುಂಡು ಈರ್ನ ದನಿದಾಲ ಪನ್ಪುಜೇರ ವೀಡಿಯೋ ಮನ್ಪುನಾಗ ಎನ್ನ ದನಿದಾಲ ಮನ್ಪುಜೇರ ಇಂಕ್ಲು ಪಂಡ ಸಪೋರ್ಟಿವ್ ಅದು ಉಲ್ಲೇರು ಅರು ಸ್ಟಾರ್ಟಿಂಗ್ ಪನೊಂತೇರು ಅಂಚ ಮನ್ಪುಲೆ ಇಂಚ ಮನ್ಪುಲೆ ಎಂದು ಅವು ಮಾತೆರ್ನಲ್ಲ ಒಂಜಿ ಇಪ್ಪುಂಡತೆ ಇಂಚ ಮನ್ಪುಲೆ ಅಂಚ ಮನ್ಪುಲೆ ವೈರಲ್ ಆವು ಒಂದು ಅಂಚ ಪೂರ ಸಪೋರ್ಟಿವ್ ಅದು ಉಲ್ಲೇರು ಇತ್ನೆಟ್ಟ ನಲ್ಲ ಇಪ್ಪೇರದು ಎನ್ನುವೆ ಅಂಚ ದನಿದಾಲ ಪನ್ಪುಜೇರು ಡ್ರೆಸ್ ದೆತೊನರೆ ಬರ್ತ್ನಕಲ್ ರೇಟಿಗೆ ಚೊರೆ ಕಟ್ಟಂಡ ಎಂಚ ಮಂಗೆ ಮನ್ಪುವಾರು ಡ್ರೆಸ್ ದೆತೊಡ್ರೆ ಒಂದು ಅಕ್ಷತಗು ಕ್ವಶನ್ ಏನು ಒಕ್కపోದಿಕೇನುವೆ ಈರ್ನ ಕಾಶ ಅಣ್ಣೆನ ಅತ್ತು ದೊಡಮನ ಮಗೇನ ಎಂಕೋರಿ ಕಾಶ ಅಣ್ಣೆ ಉಳ್ಳೆ ಆಯ್ ಇಲ್ಲಡಿಪ್ಪುನು ದೊಡಮನ ಮಗೆ ಪನ್ಪೆತ್ತುಲೆ ಆರು ದೀಪಾವಳಿ ದಪ್ಪ ಬತ್ತಿತ್ತೇರು ಒಕ್ಕ ಮುರಣಿಯವರ ಬತ್ತಿತ್ತೇರು ಏನು ಲಾಗಡ್ ಪಾಡ್ದಿಜ್ಜಾಂಡಾರು ತಿಕ್ಕದಿಜ್ಜಾಂಡ ಲಾಗ್ ಮನ್ಪುನಾಗ ಆರು ದೊಡಮನ ಮಗೆ ಪೂನಡಿಪ್ಪುನ ಆರು ಬೊಕ್ಕ ಎಂಕೊರಿ ಕಾಶ ಅನ್ನುಳ್ಳೆ ಇಲ್ಲಡಿಪ್ಪುನು ಇಲ್ಲಡು ಬೇಲೆ ಪೊಪ್ಪೆ ಎಂಗಲ್ನ ಇಲ್ಲಡಿಪ್ಪುನೆ ಕಾಶ ಅನ್ನಿ ಅಂಚ ಅದೇ ಆಂಡ್ ಕ್ವಶನ್ ಒಂಚು ಒರಿಯಿಂದ ಅದೇ ಆನ್ಸರ್ ಪಂಡ್ರೆ ಡ್ರೆಸ್ ದೆತೊನರೆ ಬರ್ಪಿನಕಲ್ ರೇಟಿಗೆ ಚೊರೆ ಕಟ್ಟನಾಗ ಎಂಚ ಮಂಗೆ ಮನ್ಪುವಾರು ಪೊದಕೇನ್ಗ ಇತ್ತೆ ಫ್ರೀ ಉಳ್ಳೇರ ಇಚ್ಚ ಗೊತ್ತುಜಿ ಪೊತ್ತು ಪ್ಯಾನ್ ಫ್ರೀ ಇತ್ತೆಂಡ ಇತ್ತೆಕೇನ್ವೆ ಇಚ್ಚಿಂದ ಬೊಕ್ಕಕೇನ್ವೆ ಇರಗೊಂದು ಕ್ವಶನ್ ಉಂಟು ಡ್ರೆಸ್ ತೆತ್ತನರೆ ಬನ್ನಾಗ ಕಾಸುಗೆ ಚೊರೆ ಕಟ್ಟನಾಗ ಎಂಚ ಮಂಗೆ ಮನ್ಪುವಾರೆ ಕಸ್ಟಮರ್ ಮಂಗೆದಾಲ ಮಲ್ಪುಜಿ ಒಂತೆ ಪಾತೆರು ಕಸ್ಟಮರ್ ಚೌಕಾಸಿ ಮಲ್ಪೇರು ಒಂಜಿ ಮಾತೆರ್ಲು ಮಲ್ಪೇರು ಆಯ್ತು ಲೇಡೀಸ್ ಮಸ್ತ್ ಒಂದು ಬಾರ್ಗೇನಿ ಮಲ್ಪುನ ಜೋಕುಲು ಮಲ್ಪೇರು ಮಲ್ಪುಜೇರು ಅಂತ ಅಲೆಜ್ಜಿ ಅಂಡಂಚೂರು ಒಂಜೋಕುಲು ಒಂಜಿ ಬಾರ್ಗೇನಿ ಪಂಡು
ಲಾಸ್ಟ್ ಎಂಕ್ಲೆ ಮಂಡೆ ಹಾಳಾದಪ್ಪು ಅದು ಕೊಂಚ ಹೆಚ್ಚು ಕಮ್ಮಿ ಮಲ್ತು ಕೊಡ್ಪ ತೀರ ಬಿಟ್ಪುಜೆ ಕಸ್ಟಮರ್ನ ಅಂಚ ಬಾರ್ಗೇನಿ ತಲ ಚೊರೆ ಮಸ್ತ್ ಚೊರೆ ಕಟ್ಟಿರ್ನದ ಮಸ್ತ್ ಕೆಲವು ಕಸ್ಟಮರ್ ಪಂಡ ಲೋಕಲ್ ಆಗ್ತು ಇದ ಕಸ್ಟಮರ್ ಅಕ್ಕಲು ಒಂಜಿ 1,000 ಎತ್ತಂಡ ಅವೇನು 500 ಊಟಕ್ಕೆ ಏನಲ್ಲ ಉಂಡು ಪೇರೆಂಟ್ಸ್ ಮಸ್ತ್ ಪೇರೆಂಟ್ಸ್ ಸ್ಟೂಡೆಂಟ್ ಅಕ್ಕಲ ಪೇರೆಂಟ್ಸ್ ಅಪ್ಪಗ ಮಂಡೆ ಹಾಳಾಪುನು ಮುಗಿದ ಗಂಟೆಲ್ಲ ಬತ್ತೇರು ಅದೇ ಪೇರೆಂಟ್ಸ್ ಅರೆಗ್ಲ ಬರ್ತೇರು ಅಕ್ಕ ಒಂಜಿ 500 ಇತ್ತುಂಡ ಆಕೇನು 200 ರೂಪಾಯಿಗೆ ಅಂಚೆ ಪೂರ ಕೇನುವೇರು ಎಂಕಲೆಗ್ ಆಪುನ ಒಂಜಿ ಬೇಡ ಮಾರ್ಜಿನ್ ತಿಕ್ಕುನ ಅತ್ತ ಕೊರ್ಪ ಐದು ಕಮ್ಮಿ ಕೇಂಡೇರಂಡ ಇಜ್ಜಿ ಆಪು ಚಿನ್ನ ಪನ್ಪ ದಾಯ್ ಪಂಡ ಐದು ಕಮ್ಮಿ ಕೊಡ್ದು ಎಂಕಲೆ ಲಾಸ್ ಗೊಳ್ಳೋಡು ಅಂಚ ಲಾಸ್ಟ್ಗೆ ದಾದ ಮಲ್ಪುಂಡು ಪಂಡ ಅಕ್ಕಲ್ ಕೇನ ರೇಟ್ಗೆ ಕೊರ್ರ ಆಪುಂಡ ಕೊರ್ಪತ್ತು ದನಿಗೆ ಕಾಲ್ ಮಲ್ಪುವ ಈತ ಕೇನೊಂದು ಗುಲ್ಲೇರು ಕೊರಡೆ ಬೊಚ್ಚಂದ ಅದು ಕೊರ್ಲೆ ಪಂಡ ಕೊರ್ಪ ಇಜ್ಜಿ ಪಂಡ ಇಜ್ಜಿ ಸೇಮ್ ಎನ್ನಲ್ಲ ಅಂಚೆ ಮತ್ತು ನಮ್ಮ ಲೋಕಲ್ ಅಕ್ಕಲು ಆತು ಬಾರ್ಗೇನ್ ಇಜ್ಜಿ ಇದೈದಕ್ಕಲು ಬರ್ತದತ್ತೆ ಅಕ್ಕಲು ಮಸ್ತ್ ಬಾರ್ಗೇನ್ ಮಸ್ತ್ ಪಂಡ ಮಸ್ತ್ ಬಾರ್ಗೇನ್ ಅಕಲ್ ಪಂಡ ಅಂಚಿಟ್ಟು ಬರ್ಪುಂಡು ಬ್ಯಾಂಗ್ಳೂರ್ ಸೈಡ್ ಅವಳು ಪಂಡ ರೇಟ್ ಕಮ್ಮಿ ತಿಕ್ಕೊಂಡತ್ತೆ ನಮ್ಮ ಮೂಲು ಜಾಸ್ತಿ ಕೊರ್ಪಂದ ಅಕ್ಲೆಗ್ ಅವು ಪೂರ ಟ್ರಾನ್ಸ್ಫರ್ ಎಂಟು ಚಾರ್ಜ್ ಪೂರ ಮೂಲು ಕರೆಂಟ್ ಬಿಲ್ ರೆಂಟ್ ಬೊಕ್ಕ ಸ್ಯಾಲ್ರಿ ಪೂರ ಕವರ್ ಆವಡತ್ತ ಅಂಚ ತಿಕ್ಕಡತ್ತೆ ನಿಕ್ಲೆಗ್ ಆನ್ಸರ್ ಎಂಕ್ಲು ಬೋರ್ಡ್ ಬೋರ್ಡ್ ಮೂಲ್ ಪಾರ್ದ ಫಿಕ್ಸ್ಡ್ ರೇಟ್ ಕಸ್ಟಮರ್ ಇಸ್ ಕಿಂಗ್ ಇಸ್ ನೆವರ್ ಬಾರ್ಗೇನಿ ಬೊಕ್ಕ ಫಿಕ್ಸ್ಡ್ ರೇಟ್ ನೋ ಬಾರ್ಗೇನಿ ನೋ ರೀಫಂಡ್ ಕೊರ್ಪುಜ ಎಂಕ್ಲು ಒಲ್ಲ ಕೊರ್ಪುಜ ಡ್ರೆಸ್ ಅಂಗಡಿ ಒಲ್ಲ ಇಜ್ಜಿ ರೀಫಂಡ್ ಅಪ್ಪ ಅಡ್ದೆಲ್ಲ ವೇಸ್ಟ್ ಸೊ ನಿಕಲ್ನ ಕ್ವಶನ್ಗೆ ಆನ್ಸರ್ ತಿಕ್ಕಡದೇನ್ವೆ ಬೊಕ್ಕ ಅವೇ ಕೋಡೆದಲ್ಲಾಗ್ಲೆ ಇನ್ನಿತಲಾಗ್ಲೆ ಆ್ಯಡ್ ಮಂತ ಪಾಡುವೆ ನಿಕ್ಲೆಗ್ ಇಷ್ಟ ಒಂದೆನ್ವೆ ಇನ್ನೊಂಜಿ ಎಲ್ಲಿಯ ಲಾಗ್ ನನ್ನದ ಲಾಗ್ ತಿಕ್ಕಗ ಬಾಯ್ ಎರೆಗ್ ಪೂರ ಇಷ್ಟ ಒಂದುಂಡು ಎನ್ನ ಲಾಗ್ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಥ್ಯಾಂಕ್ ಯು ಬಾಯ್.